ಪೂರ ಬಿನ್ನೇರು ಮಾತ ಬರೋದಿಲ್ಲ ರೀ. ಆಯ್ತು ಒಂದು ಗಂಟೆ ಬರ್ಕೊಂಡು ಸಣ್ಣ Welcome to the channel. ಹಾಯ್ ಮಾತಾಡಿಗಳ ನಮಸ್ತೆ. ಯಾನು ಪ್ರಶಾಂತ್ ಬಚ್ಚು ಅಂಚನೆ ಇನ್ನಿತ ವಿಷಯದ ಬಂಡ ಎಂಗ್ಲೆಲ್ಲಾಡು ತಂಬಿಲ ಅಂಚ ಚಿಕ್ಕಮಂಗ್ಳೂರ್ದು ಅಣ್ಣನಾಗಲು ಅಕ್ಕನಾಗಲು ಅಂಚನೆ ಪೂರ ಬಿನ್ನೇರು ಮಾತ ಬರೋದಿಲ್ಲ ರೀ. ಅಂಚ ಅದು ಒಂದು ಲಾಗ್ ಅಂತ ಜಾಲಿ ಉಂಡು ಮಾತೆರ್ಲ ತೂಲೆ ಅಂಚನೆ ಮುರಂದ ಬರ್ತ್ಡೇ ವಿಡಿಯೋಲ ತೂವೊಂದು ಬಲೆ ಮುರಾಣಿ ರೀಸೆಂಟ್ ಆದ ಬಾರ್ದಿತ್ತ ಅವೆಲ್ಲ ತೂದು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಎನ್ನ ಮಾಮಿನ ಮಗೆಲ್ಲ ಉಲ್ಲೆ ಮುಲೆ ನಮಸ್ಕಾರ. ಎಂಗ್ಳು ಬಜೆಗಳು ಪೇಟೆ ಬೇಯ್ದ ಎಂಗ್ಳು ಪೇಟೆ ಬರ್ಕ ಮಾತು ಬಿಟ್ಟಿಗೂ ಬರ್ತಾ ಬರೋ ಸೂರ ಅಂಡು ಫುಲ್ಲು ಕತ್ತಲ ಒಂದು ಬೇಯ್ದಂಡು ತಿಂಗಳು ಇತ್ತ ಪೇಟೆ ಬೇಯ್ದ ಅನ್ನೆಲ್ಲ ಬೇಯ್ದಿರಿ ಚಿಕ್ಕಮಂಗ್ಳೂರ್ದು ಇತ್ತ ಪೂಜೆದ ಸಾಮಗ್ರಿ ಬರ್ತಾರೆ ಅಂಚೆ ಪೇಟೆ ಬೇಯ್ದ ಇವರು ಬರ್ಸಲ್ಲ ಬರೋದು ಗೈಸ್ ಎಂಗ್ಲೆಲ್ಲ ಬಿನ್ನೇರು ಪೂರ ಬರ್ತೀರಿ ಅಂಚೆ ಮೂಲು ಪೂರ ಅಲ್ಪ ಕುಲಂದಿರಿ ಅಂಚನೆ ಮೇರು ಮಾಮ ಮೇರು ಅಕ್ಕ ಅಂಚನೆ ಉಲೈಪುರ ಉಲ್ಲೆ ತೂಂದು ಬರ್ಕ ಮೇರು ದೊಡಮೆನ್ನ ಅಂಚನೆ ಮೇರು ಎಂಗ್ಲ ಮಲ್ಲನ್ನೆ ಅಂಚೆನೆ ಅರಣ್ಯ ಏರ್ಲನ್ನೆ ವಿನಯನ್ನೆ ಹಣ ಬಂದ ಓ ಅತ್ತಿಗೆ ಬತ್ತು ಸುರ್ರಿ ಅಟಿಲ್ಗೆ ಹಾ ಹುಷಾರತ್ತಿಗೆ ನಮ್ ಸವಾಸ ಮಾಡಲ್ಲ ಅಂದೆ ಮತ್ತೆ ಯಾಕೆ ಬಂದೆ? ಖಾಲಿ ತೂದೆ ಬಾಕಿ ಹಂಗಿ ಬಾರ್ದಿಜ್ಜಿ ಸೆಕೆ ತೆಲ್ಪೊಡ್ತೀನಿ ನಾನು ಬಲ್ಪದ ವೀಡಿಯೋ ಅಲ್ಪ ರಾಯ್ದೆ ಚೂರು ಬಿಸಿ ಇತ್ತೆ ಅಂತೆ ಚೂರು ವೀಡಿಯೋ ಅಲ್ಪ ಬಂಗಾಣ ಈ ಗಾಳಿ ಹೊತ್ತು ಪರಿದಿ ಬತ್ತಿಂದ ಸರ್ಕಲ್ ಹೊಟ್ಟದಿ ಜೋರು ಬರ್ತಾ ಬತ್ತಿಂದ ಸರ್ಕಲ್ ಹೊಟ್ಟೋಡ ಹಿಂದೆ ಸಮಸ್ಯೆ ಆಪು ಏನಾಪು ಗೊತ್ತಿದ್ವಿ ಓ ಈತ ಸೌಕದ ತಾರೆ ಪೋತುನ ಏನ ಅವು ಉಂಜಿತಾರೆ ನೆರೆಲ್ಲ ಮೂಲ ಕೈತಳ್ಳಿ ಮುಂಜಿತಾರೆ ಗೊತ್ತಲ್ಲ ಅಲ್ಲೊಂದಂಜ ಕೌಲಂಜಿ ಒಂದಂಜಿ ಫೋಂಡು ಅವಲ ಹೋತು ನೀರು ಮಿತ್ತಿ ಓ ಅವಲ ಪೋತುನ ಅಂಚಿ ಇದರಲ್ಲಿ 4 ತರ ಅಂಚಿ ಹೋತು ಕಿತ್ತು ಒಟ್ಟು ಟೋಟಲ್ ಒಂದು 7 ಮಾತಾರೆ ಕೊಂಡು ಈ ಒಂಜೇ ವರ್ಷ ದಾಲೇಜ್ ನಾನು ಇಂಚಿನ ವರ್ಷ 7 ಮಗೊಂಡ 2-3 ವರ್ಷ ಬಕ್ಕ ದಾಲೇಜ್ ಅಂಗಡಿ ಇದೆ ಪನವಡಾತು ತಾರಾಯ ಏ ತುಲೆ ಬೈಕ್ ದರಿವಾಡೆ ಈ ಮುಖನ ಸರಿಯಾಗಿ ಗಮನಿಸಿ. ಅಲ್ಲ, ನಿಮ್ಮ ವಿಜ್ಞಾನ ಪಾಠದಲ್ಲಿ ಬರುವ ನ್ಯೂಟನ್ ಇವರು. ನ್ಯೂಟನ್ ನಮಸ್ಕಾರ. Itu ibu Fernando. ಅಣ್ಣ ಇಂಚಿತಲೆ ಹಾಯ್ ಬನ್ನಿ. ನಮಸ್ಕಾರ. ಏ ನ್ಯೂಟನ್ ಇಂಚಿಲ್ಲ ಹಾಯ್ ಬನ್ನೊಂಜಿ ಎಂಕಲ್ನ ಕಿನ್ನಿ
ಅಲ್ಲ ಬೋರ್ನು ಪೆಜ್ಜಿ ಭಟ್ರು ಬತ್ತೇರಿ ಎಂಗ್ಳು ಪೂಜೆಗೆ ರೆಡಿ ಮಲ್ಪನ ತೋರ್ತುಗು ಬರ್ಸ ಬರಂಡು ಅಂಚ ತಪ್ಪಲ್ಗೆ ಪಾಡೊಂದಿಲ್ಲ. ಬಾನಿಗೊಂದು ಎಲ್ಲ ಎಲ್ಲಿದೆ ನಿಧಾನಕ್ಕೆ ನಿಧಾನಕ್ಕೆ. ಮುಲ್ತ ಒಂಜಿ ಕಟ್ಟದ ಪೂಜೆ ಅಂಡ್ ನಾನು ಅವಳು ತೀರ್ಥ ತೋಟದ ಮಧ್ಯೆ ಪುನಃ ಒಂಜಿ ದೈವಗ ಪೂಜೆ ಅಲ್ಪರ ಪೋಂದಲ್ಲ. ಎಂಗ್ಲೇನ ವನಸ್ಪೂರ ಅದು ಎಂಗ್ಳು ಟೈಮ್ ಪಾಸ್ ಮೂಲ ಅಣ್ಣನಾಗ್ಲು ಲೂಡೋಗ ಬಂದುಲ್ಲೇರಿ ಐಸ್ ಕೋಡ ವೀಡಿಯೋ ಪರಾಯ್ಜಿ ಪಂಡ ಚೂರು ಅರ್ಜೆಂಟ್ ಅಂಡು ಅವತ್ತೊಂದು ಪುರ್ಸೊತ್ತಲ್ಲಿ ಐತಿಜ್ಜಿ ಅಂಚಿತ್ತ ಎಂಗ್ಳು ಎಲ್ಲ ಎನ್ನ ಬಾವೆಲ್ಲ ಪೇಟೆ ಬೇಯ್ದ ಎಲ್ಲ ಕೋರಿಕೊನ ಇವಂಡು ಪಂಡ ಇನ್ನಿ ಬಿನ್ನೇರು ಪೂರ ಪಿದಾಡು ಬೇರು ಅಂಚ ಇತ್ತ ಪೇಟೆ ಬೇಯ್ದ ಬಜಗುಳಿ ಪೇಟೆ ಸಂತೆ ಮಾರ್ಕೆಟ್ ಇಲ್ಲ ಇತರ ವಿಡಿಯೋ ಆತು ಜಿತ್ತೆ ಕ್ಲಿಕ್ ಮಾಡ್ತೀನ ಆಫ್ ಮಲ್ಪಡ ಆಫ್ ಮಲ್ಪಡ ಅಲ್ಲ ಅಲ್ಲಿ ಬಲ್ತಲ್ ತೆಲೆ ಗೈಸ್ ತೆಲೆ ಡಾಲ್ಫಿನ್ ಉಲೆ ಸಾರಿ ಪೆಂಗ್ವಿನ್ తెకారు ఒక సూట్ ఇస్తే వద్దు ఆరంచి కన్నగా మెల్ల పాడముంటాయి వెయ్యి ಅಂಚು ಪೋಲೆ ವಿಡಿಯೋ ಮಾಡ್ತಾರೆ ಏನ್ ಚತಿನ್ ಪತ್ತಲ ಆಯ್ತಾ ನವರಂಜಿ ಅಡಿಗೆ ಅಂಜಿ ಕಂಪ್ಲೀಟ್ ಆಗಿದೆ ನನ್ನ ಬಲ ಮೊಬೈಲ್ ಪೂರ ಅಂಡು ನಾನು ಒಂಜಿ ಬಲಸದು ಬೊಕ್ಕ ಬಿನ್ನೇರನೆ ಕಡಪುಡು ಗೊತ್ತು ನಂಜಿ ಆತಿ ಬೊಕ್ಕ ದಾಲೇಜಿ ಹಂಡ ಆತಿ ಗೈಸ್ ಮೂಲು ಎಂಗ್ಲು ರೀಸೆಂಟ್ ಆದ ಮದ್ಮೆನ ರಡ್ಡಿ ಹೊಸ ಜೋಡಿಲೆಗೆ ಎಂಗ್ನೆಲ್ಲಡು ಒಂಜಿ ಎಲ್ಲೆಡು ತಮ್ಮನ ಬಲಸೊಂದಿಲ್ಲ నీకు నా ఒప్పిదేడు బలస్తుంది
ಕಾಫಿನಾಡು ಚಂದು ಫೇಮಸ್ ಸೂಪರ್ ಎಂತ ಎಂತ ಕಂಡು ಛೇ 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 ಮಂಟೆಲ್ ಗಡಿಸುದು ಎಂತ ಬಾಯ್ ಹೌದು ಹೌದು ಸರ್ ಸರಿ ಬಾಯ್ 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 ಸ್ಪೀಚ್ ಚಾನಲ್ ಫಾಲೋ ಮಲ್ಪಲೆ ಆಯ್ತು ಒಂದು ಗಂಟೆ ಬರ್ಕೊಂಡು ಟಣ್ ಅಂದೊತ್ತಲೆ ವಿಡಿಯೋ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಬನ್ನಿ ಸರಿ ಬನ್ನಿ ಮೋಲ್ ಸಬ್ಸ್ಕ್ರೈಬ್ ಮಲ್ದು ಚಲು ಬಾಕಿ देखले बंद कर ಎಲ್ಲಂಜಿ ಬಲ್ಲ ಅವ ಸರಿ ಬಲ್ಲೆ ಅವ ಕುಲ್ಲೆ ಬಾಯ್ ಬಾಯ್ ರಕ್ಷೆ ಸ್ವಲ್ಪ ಮನೆಗೆ ಬಂದಾಗ ಮಕ್ಳೇನ್ ಬಿಡ್ತು ಬಲ್ಲಿ ಏರೇನು ಅಮ್ಮ ಬಾಯ್ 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 ಒಟ್ಟಿಗೆ ಮಾಡ್ದ ಓ ಅಪ್ಪನ ಲೆಕ್ಕನೆಲ್ಲ ಬಂಗನ ಏನು ಬಲ ಒಂದು ಮಕ್ಕಳು ಅಭಿ ಎಲ್ಲ ಬಲೆನಾ ಹಾ ಪೋ ಆಡೆ ಮುಟ್ಟ ಪೋ ಪಾಪ ತಿನ್ನಿ ಬಲ ನೆಟ ಕುಲೋನ್ ಬಲ ನವ ಜೋಡಿ ಆಗ್ಲೂ ಒಂಜಿ ಜೋಡಿ ಹೋದಂಡೆ ನವ ಜೋಡಿ ಮಧ್ಯಾಹ್ನ ಬರ್ಪಂದು ಅಪ್ಕಮಿಂಗ್ ಯೂಟ್ಯೂಬರ್ ಮೇರೆ ಬಿನ್ನೆಲಿನ ಪೂರ ಕಡಪುರ ದಾಂಡು ಪೂರ ಪೋಯರು ನಾನು ಹೆಂಗುಲಿ ಇಲ್ಲಿ ಅಡಿಕ್ತನಾಗಲಿ ಒಂಜಿ 2 ದಿನ ಖುಷಿ ಅಂಡ್ರಿ ಬಕ್ಕಿತ್ತನ ಒಂಜಿ ಇನಿ ಒಂಜಿ ಎಲ್ಲ ಒಂಜಿ ಚೂರು ಮಾತೆಲ್ಲ ಚೂರು ಬೇಜಾರು ಇಪ್ಪಿರ ಡಲ್ ಇಪ್ಪಿರ ಅಂಚೆನೆ ಪೂರ ಪೋಯರು ಗೋರಿಲ್ಲ ಕುಲ್ಲಿಸಿ ಅಂಚೆನೆ ಈ ವಿಡಿಯೋನು ಇಡೀ ಎಂಡ್ ಮಲ್ತೊಂದಿಲ್ಲ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವ ಅದಮಟ ಟೇಕ್ ಕೇರ್ ಬಾಯ್ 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 ಬಾಯ್